Hi guys, welcome back to the Angler on Board YouTube channel. ಇನ್ನು ಮಸ್ತ್ ದಿನ ನೋಡ್ಬೇಕು ಕುಡೋರ ಗುರಿದಿ ಬರ್ಬೋದ ಡೈರೆಕ್ಟ್ ಇತ್ತೆ ಮೂಲು ಗುರಿದೀಪ್ನ ಪ್ಲೇಸ್ಗೆ ಬತ್ತೆ ವೀಡಿಯೋ ಅಂತ ನೋಡಲಿ ದಯಪಡ್ಡ ಗುರಿದೀಪ್ನ ಎರಡು ಮೂಜಿ ವೀಡಿಯೋ ಉಂಡು ಅವು ಫುಲ್ ವೀಡಿಯೋ ನಿಗಲಿ ಬೋರ್ಡ್ ಇತ್ತು ನಿಗಲಿ ಮಿತ್ತ ಐ ಬಟನ್ ಬರೋದಿಪ್ಪು ಸೆ ಮಿತ್ತ ಐ ಬಟನ್ ಪಾಡ್ದಿಪ್ಪೆ ಬಕ್ಕ ಡಿಸ್ಕ್ರಿಪ್ಷನ್లో ಇಪ್ಪುಂಡು ತೂಲೆ ಚೆಕ್ ಮಲ್ಪ್ಲೆ ಇಸ ನಿಗಲಿ ಗೂರಿದಿ ಎಂಚ ದೀಪ್ನಂತ ತೋಜಾವೈತೆ ತೂಲಿ ಮೂಲು ಗೂರಿ ಉಂಡು ನೆಟ್ ಆಲ್ರೆಡಿ ಮೇವು ಕಟ್ಟದಾತನೆ ಇದು ಒಂದು ದಿಕ್ಕೆ ಸರ್ ಗೂರಿ ದಿವರೆ ನಾಲ್ಕು ಕಲ್ಲು ಒಟ್ಟು ಮಾಡ್ತಾ
ಎಷ್ಟು ತುಯ್ಯರಿತೆ ಗುರಿಗೆ ಪೂರ ಗುರಿಗೆ ಕಲ್ಲು ಪೂರ ಎಂಚ ಬರೋದು ಇಟ್ಟು ನಮ್ಮ ತುಯ್ಯರು ಗುರಿ ಇದಾನ್ ತೂಲಿ ಅಂಚನೆ ಕತ್ತರೆಲ್ಲ ಉಂಡು ತೂಲಿ ಫ್ಲಾಶ್ ಮಾಡಿದೆ ಸರ್ ತುಯ್ಯರು ಗೂರಿಗೆ ಕಲ್ಲು ಪೂರ ಎಂಚ ಬರೋದು ಇಟ್ಟು ನಂದು ನಾನೀಗಲ್ಲಿ ನಾನು ಡೈರೆಕ್ಟ್ ನಾನು ಎಲ್ಲ ಕಾಂಡೆ ಸಿಕ್ಕುವೇನು ಆಂಡ ಗೂರಿಗೆ ವೀಡಿಯೋ ಮಲ್ಪೆ ಈ ಜನ ಗೂರಿಡೆ ಏತು ಜಂಜಿ ಪೂರ ಬೂರ್ದು ನಂದು ಕಾಂಡೆ ತೋಜವನಿಗಲ್ಲಿ ಎಸಿತು ಗೂರಿಗೈತಲ್ಲಿ ಬೋದೆ ಕಾಂಡೆ ಟೈಮ್ ಇಸ ಐನೇ ಮುಕ್ಕಲಾಗ್ತದೆ ತೋಲಿ ಫುಲ್ ಕತ್ತಲುಂಡು ಅಂಚನೆ ಫುಲ್ ಫಾಗ್ ಉಂಡು ನಿಗಲ್ಲಿ ವೀಡಿಯೋ ಹತ್ತು ಗೊತ್ತಾ ಒಂದು ತೂಕಸ ಗೂರಿಗೆ ಇಪ್ಪುಗ ಗೂರಿದ ಮಿತ್ರನ ಕಿಂಜ ಜಂಜಿ ಉಂಟು ಮೀನೆಲ್ಲ ಎಷ್ಟಿಲ್ಲ ಗೆಂಜಿ ದಾಲ ಇಜ್ಜಿಗೆ ತೋಜುಂಡು ತೂಲಿ ಮೀನು ತುಲ್ಲರನ್ನು ತೂಲಿ ಬಿಟ್ಟು ಸೌಂಡ್ ಕೇಳಿದ್ದಾನೆ ಗೆಂಜಿಲ್ ದಾಲ ಇತ್ಲಕ್ಕ ಗೊತ್ತಾಪಜಿ ನಾನು ನಟ್ಟು ಏತು ಮೀನಿಲ್ಲ ಅಂಚೆ ಜಂಜಿಲ್ದಾಲ್ ಇತ್ಲಕ್ಕ ಇಜ್ಜಿ ಇಲ್ಲ ತೋಜೆ ನಾನು ಕರೆಕ್ಟ್ ಆದ ನಿಕಲಿ ಏತು ಮೀನಿಲ್ಲ ಅಂದು
ತೋಲಿ ಏತ್ ಮೀನು ಬುಡ್ದಂದು కానీ ಮೀನ್ಲೆ ಬುಡ್ತೀನಿ ಜಂಜಿಲು ಕಮ್ಮಿ ಜಂಜಿಲು ರಡ್ಡುಲ್ಲ ತೋಲಿ ಆಂಡ್ ಒಂದು ವಿಡಿಯೋ ಹಿಡಿತೀನಿ ನಾನು ನೆಕ್ಸ್ಟ್ ವಿಡಿಯೋ ಹಿಡಿತೀವಿ ಅಂಟಿಲ್ ಟೈಮ್ ಟೇಕ್ ಕೇರ್ ಬೈ ಬೈ ಸಿ ಯಾ ಅಂಚನೆಗೆ ಒಂದು ವಿಡಿಯೋ ಇಷ್ಟ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ